ನಾ ಕಾಂಡೆ ಕಾಂಡೆ ಊದು ಬತ್ತಿ ಪೊತ್ತಾದು ಬಾಯಿಗ್ದಿದ್ದು ಕುಲ್ದಾರು ನೆಟ್ಟೆ ಪರ್ರೆಲ್ಲ ನೀರಿಜ್ಜಿ ಪೂರಾ ಬೇಲೆ ಯಾನೇ ಮಲ್ಪೊಡು ಸುರುವಾಂಡು ಕಾಂಡನೆ ಚಿರ್ಚಿರಿ ಥು. ಈ ಮೂಲನ ಮಾರೆ ಯಾನ್ ನಿನ್ನನ್ನು ಊರೊಟ್ಟಿ ನಾಡಿನತ ಯಾನಿತ್ತ ಬೇಲೆಗೆ ಪಿದಾಡು ನಾಯ್ನೆ ವಿಷಯ ಗೊತ್ತಾಂಡ ದಾದಾ ಮುರಣಿ ದಣಿ ನಲ್ಪರ್ದು ಮಾದವೆ ಪೆರಡೆಗೆ ಬೆರಿ ಮುಟ್ಟರೆ ಕೋರಿ ಕಣದೆ ಕಥ ಅಂದ್ ಅವು ತೋಜ್ಜಿಗೆ ಏಲಾಕತ್ತೇನೆ ಬೇಲೆ ಮಂತೊಂಡೆ ಕುಲ್ನಾಡೆಗೆ ಅವೇತ ಮೂವಡು ಮೂಜಿ ಸರಿ ಕಾದಿನ ಕೋರಿ ಹಾ ಹೂವೇ ಊರೊಟ್ಟಿ ನಾಡೊಂದುಲ್ಲೆ ಎಡ್ಡೆ ಅಂಡ ಭಾರಿ ರಾವಂದಿತ್ತೆ ಆಯಗ ಈ ಮಂಡಿನ ಪಂಡುಪ್ಪು ಈ ಮಂಡೆ ಬೆಚ್ಚ ಮಲ್ಪೊರ್ಚಿ ಮಾದವ ಕೋರಿ ಮೂಲೆ ಒಲ ಉಪ್ಪು ಬಯ್ಯನಾಗ ಗೂಡ್ಸೇರು ಅಂದು ಶೇರು ಶೇರು ಎಂಕ್ ಮುಕ್ಲೆನ ಮಿತ್ತೆ ಸಂಶಯ ಮದವ
ಯಾನ ಮಲ್ಲ ಜಾಗಗ ಪರಕೆದೀತೆ ಕೋರಿ ಕಂಡಿನಾಗ ಭೂತ ಪೆಟ್ಟು ಪಾಡಂದೆ ಕುಲ್ವಾ ಎಲ್ಲೆತ್ತೆಲ್ಲೆಂಜಿ ಒಂಜಿ ಕೋರ್ದಾಗಟ್ಟ ಉಂಡು ಗೆತ್ತ ದನಿ ಪೋಡೊಂದು ಪನೊಂದಿತ್ತೇರು ಅಂದ್ ಕೋರಿ ಇಜ್ಜಂದೆ ಕೋರ್ದಟ್ಟಾಗ ದಾಯ ಪೋಪೆರ್ದಣಿ ತರೆ ಕರ್ತದು ಕತ್ತಿದ ಪರ್ತೆ ತುಪ್ಪಿನ ಸರಿಯತ್ತು ಕೇಶವ. ಪರಕೆ ಅಂದ ದೀತಿನಿ ಮನುಷ್ಯನೂಲ ಇದ್ದ ಮನುಷ್ಯತ್ವ ಏಪ ಸೈಪುಂಡ ಬೊಕ್ಕ ಮನುಷ್ಯಗಳ ಕಾಡ ಪ್ರಾಣಿಗಳ ವ್ಯತ್ಯಾಸನೇ ಪೂಜಿ ಐಕುಲ್ ಬೊಕ್ಕ ಮಾಯ ಮಾಯಕದ ಬೂತುಲೆಗ ತಂದೆ ನೆತ್ತೆರು ಮಾಸತ್ತಿನ ಮನುಷ್ಯಗ ಪೋಡಿಜೇರು ಐಕ್ಯ ಪೋಡಿ ಕಟ್ಟೈನಿ. ಈ ಮೋಕೆ ಮಂತೊಂದುಲ್ಲ ಸರಿ ಆಂಡ ಪೊಣ್ಣು ಮಾಧವನ ಮೆಗ್ದಿ ಪಂಡು ಜ್ಞಾನಡು ಉಂಡತ ಮದ್ಮೆ ಆಯ್ ಬೊಕ್ಕ ಮಾಧವೇನ್ ಬಾವೆ ಪಂದಲೆಪ್ಪೊಡ ಅತ್ ಮಾಧವೆ ಪಂದಲೆ ಎತ್ತಂಡ ಯಾರು ಚ ಇನಿ ಕೋರ್ದ ಕಚ್ಪು ಭಾರಿ ಶೋಕ ಆತಂಡ್ರಿ. ಇಂದು ಅವೇ ಕೋರಿದ ಎಲ್ಲೂ ಆದಿಪ್ಪ ಇಂದೇ ಓಲರಿಯೇ ವನಸುಂಡ್ರ ಬಲ್ಲೆ ತಾಯಿ ಬೊಬ್ಬೆ ಪಾರ್ದ ಸೈಪ ಮಾರಾಯ್ತಿ ಒಂಜಿ ಪೊರ್ ತುಂಡು ಜನ ಎರಲ ಸೈಪುಣದಾನೆ. ಒಂಜಿ ವಿಷಯ ಉಂಡು ನಿನ್ನ ಗೋಚರಕ್ಕೆ ಬೈದಿಂಡ ಇಜ್ಜಪ್ಪಂದು ಒತ್ತಿಜ್ಜೆಂಗ್ ಗೊತ್ತುಂಡು ಆ ಬಿಕ್ನಾಸಿ ಕಟ್ಟುನ ಕರಿಮಣಿಗೋಲ ಕಂಟೆಲ್ ನೀಟೆಲ್ ಪಂಡಾಂಡ ಆ ಕಂಟೆಲ್ನ ಪೊಜಂಕೆರ್ಲ ಎದುರುಪಿರ ತುವಯಾನ ಆಯೇಗ್ ನಿನ್ನ ತೂಡ್ರಿಂದಾನೇ ಅಪ್ಪುಜಿ ವಿಷಯದಾದ ಇಂಚಿಪ್ಪ 2 ತಿಂಗಳೂರು ದುಂಬು ತೋಡು ಕಟ್ಟಂಡಲ್ಲ ತೋಟಡ ನೀರುದ ನೇರ್ಕುಚಿಂದು ತೂಪಿನ್ಯಾನ ಯಾನು ಒಲ ದೆಂಜಿ ಹೊಟ್ಟೆ ಮಲ್ಪು ನಿಂದು ನೆನ್ನಿನಿ ಎಂದು ತೂನಗ ಮನುಷ್ಯ ದೆಂಜಿದ ಕೆಲಸ ಎನ್ನ ತೋಡುದ ನೀರು ಕಡ್ಪೆರ ಎತ್ತುಂಬತ್ತಿಗಲ ನಿಕ್ಕು ನಿನ್ನ ಅಮ್ಮೇರ್ನ ನೀರಿಂದ ಎನ್ನ ತೋಟಗ ಪೊಗ್ಗಂದಿ ಲೆಕ್ಕ ಕಟ್ಟರೆ ಒಮ್ಮೆರ್ನ ವಿಷಯದ ಪುನಃ
ಬಸ್ತಿಯ ನಾಯಿಗೆ ಸಲಿಗೆ ಕೊರಂಡ ಬಿಸಲೇದ ನಸಲೆ ನಕ್ಕುಣಿಗೆ ಇಂಕ ಸುದ್ದಿ ದಿಕ್ಕಣು ಮಾರ ನಿಗುಲು ಬೇಲೆ ಮಲ್ಪುಜರಿಗೆ ಇಡೀ ಊರ್ದ ಸುದ್ದಿ ಪಾತಿರುವವರಿಗೆ ಹೌದಾ ಅಯ್ಯ ನಿಗುಲು ಆಯನ ಮೇಲೆ ಇಲ್ಲದ ಸುದ್ದಿದ ಅಯ್ಯ ನಿಗುಲು ಏನು ತುಲೆ ವಾ ಸಂಬಳ ದಿಕ್ಕದಂದ್ರೆ ಐಟು ಬೆಂದದ್ದು ಸಮಾಧಾನ ಮನ್ಪ್ಲೆ ಗೊತ್ತಾಂಡ ದುವೇ ಲಾಸ್ಟ್ ಒಲ್ಲೆ ಧೈರ್ಯ ಮಲ್ತದ್ದು ದನಿಡು ಪಂಡ್ಲಾತ ಕೋರಿ ತೋಜು ಜೀ ಪಂಡ್ ಮಲ್ಲದನಿ ಗೊತ್ತಂಡ ಬೇಲೆಪು ಎಲ್ಲೆದನಿ ಗೊತ್ತಂಡ ಜೀವನೇ ಪು ಎನ್ನ ಸ್ಥಿತಿ ಎಂಚಾತನ್ ಪಂಡ ರಾಪುನ ಬಾಣಂಗೆ ತಂದು ಪುಕ್ಲಿ ಪಾಡ್ಲಾಕಾತನ್ ಎಂಕ ಬೊರ್ಚಿತ್ತನಿ ಕೋರಿದ ವಹಿವಾಟು ವೈಕಲಾ ಕೇಶವರ್ಯ ತಿಕ್ಕಡು ಕಡ್ಪಂದೆ ಕುಲ್ಲು ಜಾಯನ್ ಪಡ್ಕೆ ಮೈಪಂದು ಸಾದಿ ಬುರ ತಕ್ ಕುಂಟುಂಡು ಗಡಿದಿನ ಗೋರಿಜ್ಜ ಮತಿ ಕೆಟ್ಟಿನ ಮರ್ಲ ಲೆಕ್ಕ ಮನ್ಪೊರ್ಚಿ ಪೂರ ಮಲ್ದಿನಿಯೇ ಮುಜಿಗಾಸ್ತಯ ಎನ್ನ ಕೋರಿನ ಮುಖದು ತಿಂದಿನ ಅಯ್ಯೇ ಇಂದ ಕೈಟ್ ಕತ್ತಿ ಬರ್ದು ಪಿಲಿಗೊಬ್ಬಂಡ ಜಾಗ್ರತೆ ಗೊತ್ತಾಂಡ ಎಂಕೆ ಕತ್ತಿದೋಚ್ಬೋತಾ ನಿನ್ನೇ ಯಾನಿನಿ ಬಲ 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 ನಾ